ಸೋದನ್ ಕುಮಾರ್ ಶೆಟ್ರ್ ನಮ್ಮ ಇನಿ ಬಲ್ಲದೆಪ್ಪರೆ ಬಲ್ಲದೆಪ್ಪರೆ ಒಂದು ಕಟ್ಟೊಂದುಲ್ಲೇರು ಏನ ಮೈಸೂರಿಗೆ ಕಟ್ಟೊಂದುಲ್ಲೇರು ಅರೊಂಜಿ ಅನಾದಿ ಕಾಲದ ಪಿಲಿ. ವಿಶೇಷತೆ ಏನಮ್ಮ ನನಗೆ ನಾಡಿನ ನಾನಿ ಒಂಜಿ ಹೊಸ ಮೊಬೈಲ್ ದೆತೊಂಡು. ಅಜ್ಜ ಈ ಸಲ ಆಯ್ನಾತ್ ವಿಡಿಯೋ ನಾನಿನ ಮೊಬೈಲ್ ದೆಪ್ಪುನಿ ಅನ್ನು ಯಾಕಲ್ಲ ನಾರಾಯಣರು ಲಾಗ್ ಮಲ್ ಬರಂದೆ ಒಂಜಿ ಮೊಬೈಲ್ ದೆತೊಂದೇರು. ಹೋಯ್ತು ಒಂದೇ ತಾನ ಪ್ರಸಾದೇರು ಏ ಒಂದೇನೆ ಕಿಸಿರಿ ತಲ್ಲ ಒಂದು ಏನಯ್ಯ ಏನ ನಾರಾಯಣ 15,000ದ ಮೊಬೈಲ್ ಅತಿ 14 ಅರೆ ಎಲ್ಪದ ಇರೇಗ. ನಮ್ಮ ಒಟ್ಟಿಗೂ ಬಿ ಎಸ್ ಕೆದ ಒಂಜಿ ನಿಷ್ಠಾವಂತ ಕಾರ್ಯಕರ್ತೆ ಕಂಡುಲ್ಲೇರಿನಿ. ಕ್ಲೀನ್ ಮಲ್ಪೆ ಲೈಕ್ ಆವಡು ಮಲ್ಲ ದೆಪ್ಪು ಮಿತ್ತು ಬಾರ ಒರೆಸ. ಏ ಲೈಟ್ ದೆಪ್ಪೊಚ್ಚಿ ಮಾರ ಲೈಟ್ ಬಲ್ಪ್ వచ్చಿ ಅಂಚ ಪೊರ್ಲ ಆವಡು ಲಾಯ್ಕ್ ಆವಡವ ಲಾಯ್ಕ್ ನಿಕ್ಕೆಲ್ಲ ಒಂಜಿ ಬುರ್ರನ ಲೆಕ್ಕೋಡು ಒಂಜಿ ಎಂದುಂಡು ಐಸ್ ಕ್ರೀಮ್ ಯಾಕಲ್ಲ ದುಬೈ ದುಬೈದ ಬುರ್ರನ ಲೆಕ್ಕೋಡು ಅಂದ್ಯಾ ಪಂತಿ ಏರ್ ಕ್ಲೀನ್ ಮಲ್ಪೇರು. ಏತ್ ಖರ್ಚಾನಲ್ಲ ಮಲ್ಲಿಜ್ಜಿ ಏತ್ ಕಾಸ್ಟ್ ದಂಡಲ ಮಲ್ಲಿಜ್ಜಿಗೆ ಕಾಸು ಆಯಪಾಡುವೆಗೆ ದುಬೈ ಹಿಡ್ದು ಯಾರು ಬೇಗ ದಿನ ತೂತಲ್ಲಿ ಏತ್ ಬೆಂತೇರು ತೂವಲ್ಲಿ ನಿಕುಲು. ಏ ಬುರ್ರನ ಲೆಕ್ಕೋಡು ಐಸ್ ಕ್ರೀಮ್ ಉಂಡುಗೆ ಏರ್ ಎಡ್ಡೆ ಕ್ಲೀನ್ ಮಲ್ಪೇರ ಕಲಿಗೆ ಆ ಕಾಸು ಮಾಡುವೆಗೆ. ಪೋಯ ವರ್ಷ ಇಷ್ಟು ಜನ ಇರ್ತದೆ. ಹೋದ ವರ್ಷ ಐದು ಜನ. ಈ ವರ್ಷ ಬಾರಿ ಮಸ್ತ್ ಜನ ಆಗ್ತದೆ. ಅವೇ ಬಾರಿ ಒಂಜಿ ಖುಷಿತ ವಿಷಯ ಎಂಗಲಿಗಿಡಿ. ರಾಕೇಶ್ ಮೆರ್ಲೇರು. ಯಾನ್ ಉಪ್ಪಡೆದೆ ಬೋಲದ ಮೇಯ್ನ್ ನೀರು ಬರಕದಿಲ್ಲದ ಸುರೇಶರ್ ಆಪುಂಡಿ ಸಂಗ್ರಾಮ್ ನಾರಾಯಣ ಪರ್ಲ ಅವಡು ಕ್ಲೀನ್ ಮಲ್ತಿನ ಮೊದಲು ಲಾಯಕ್ ಅವಡು. ಬೇರೆ ತಕಲ ಅವ್ಲು ನಾರ್ದು ನಾರ್ದು ಒಕ್ಕು ಒಕ್ಕುದು ಕ್ಲೀನ್ ಮಲ್ತೊಂದುಲ್ಲೇರು. ಒಂದು ಕಾಂಟ್ರಾಕ್ಟ್ ಲೆಕ್ಕ ಆತ ಸ್ಕ್ವೇರ್ ಫೀಟ್ ಲೆಕ್ಕನಾ? ಲೆಕ್ಕ ನಾನು ಮಾಡಬಹುದು ಮೆಜರ್ಮೆಂಟ್ಗೆ. ಬಾಯ್ಕರ್ ಈ ಸಲ ಮಾತ್ರ ಬಾರಿ ಕ್ಲೀನ್ ಮಾಡ್ತೀರವಿ ಮಿತ್ತು ಮಾತ್ರ ಬೋದು ಲಂಚ್ ಬೋರ್ಡ್ ಒಂದು ಹೆಚ್ಚಿ ಬಗಲಿ. ಎಕ್ಸ್ಪೀರಿಯನ್ಸ್. ಹಾಂ ಎಕ್ಸ್ಪೀರಿಯನ್ಸ್ಡ್ ವರ್ಕರ್ ಸರ್ ಫ್ಯಾನ್ ಲಾಗಿ ಗಾಳಿ ಬರ್ಪುಂಡನ. ದೂರದ ಎಮ್ ಆರ್ ಪಿ ಎಲ್ನಿಂದ ಬಂದು ಎಮ್ ಆರ್ ಪಿ ಎಲ್ನ ಸೆಲ್ಫ್ ಎಂಪ್ಲಾಯ್ ಬಾರಿ ಪೊರ್ಲು ಮಲ್ತ ದೇಕಿಯೇರಿ. ಯಾಕಲ್ಲ ಎಮ್ ಆರ್ ಪಿ ಎಲ್ದ ಸೆಲ್ಫ್ ಎಂಪ್ಲಾಯ್ ಮಾತ್ರ ಗೋಣೆ ಮಾತ್ರ ಮಂಗೆ ಮಲ್ತೆ ಬರ್ಪೆ ಬರ್ಪೆ ಬರ್ಪೆ. ಹಾಂ ಒಂದು ವೇಟುಲ್ಲೇನಾ? ಏನು ಗೊತ್ತಲ್ಲ. ಲೇಟ್ ಅಂಡಲ್ಲ ಬೇಗ ಬರ್ತೀರಿ ತಿರುಮಲೈ. ಏನ ಜೇನುದ. ಜೇನದ ಮತ್ತೆ ಅವಲುಂಡು. ಏ ಒಂದೇರು ಪಿಸ್ತೂಲ್ ಹಿಬಾಕ್ ಫ್ಯಾನ್ ಚಾಲ್ ಮಲ್ಪ ಬಾರ್ ಪೊರ್ಲು ಮಲ್ತ ದೆಕ್ಕಿ ಒರೆಸಿ. ಏ ಏ, ಕೆಂಪಂಗಿ ಹಂಗಲ್ಲ ಬೆದ್ರದವರು ಬಾರಿ ಮಂಡೆ ಬೆಚ್ಚೋರು ಜೊತೊಂದೇರು. ಏನೇ ಅವು ಮಾಸ್ಕ್ ಬಾಯಿಗೆ ಬಾಡ್ರೆ ಮುಂಕು ಬಾಡ್ರೆ ದೂರ ಮುಂಕುಡು ಲೈವ್ ಫೋನ್. ಅಣ್ಣ ನಂಬೇರೊಂದು ಬುಡ್ಪುನೇನ ಮಾತಾ ಪಿರಾಡುದಿಲ್ಲ ಮಲ್ಲ ಕೈ ಟಾಕದ್ ನಾಯಿ. ಏ ಮಲ್ಲ ಏನೇ ಅಟಿಲ್ ಆಯ್ಜಿ ಅಟಿಲ್ ಡಿಪಾರ್ಟ್ಮೆಂಟ್ ಪ್ರೇಜನ ಇಜ್ಜಾರು ಮಾರೆ. ಏನೇ ಕೈಪು ಒಂದು ತಿನ್ರಿ. ಏನೇ ಏರ್ ಕುಸಲಕ್ಕನ ಕುಸಲಕ್ಕ ಎಂಚ ಪೊರ್ಲ ಅವಡು ಲಾಯ್ಕ ಅವಡು. ಏನೇ ಪಲಾವೇ ಕುಸಲಕ್ಕನ ಪಲಾವ್. మరి ಭಯಂಕರ ನಾವು ಭಯಂಕರ ಡೋನರ್. ಟಿವಿಡ್ ಎಲ್ಲ ಅವಡು ಕುಸಲಕ್ಕ ಏನೋ ಬೋಡೋಣ ಮಲ್ಲಿ ಏತ್ ಖರ್ಚು ಮಲ್ಲಿ ಜಾಂಗ್ ಅನ್ಪಾ ಕೊರಪೆ ಬೀಜ ದ್ರಾಕ್ಷಿ ಬೀಜ ಮೂಲ ಬಿ ಎಸ್ ಬೊಗ್ಗನ್ನಡ ಬಂಡಿತ್ತೆ ಬರಪೋನು. ಅವು ಒಂಜಿ ಪಾಯಿಂಟ್ ಮಾತ್ರನಾ ಅಗೇಲದ ಇಜ್ಜ? ಚೂರು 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 ಟೈಟ್ ಮಾಡ್ಬೇಕು, ಚೂರು ರಪ್ಪದಿಲ್ಲ. ನಾನಿದೆ ಮೊಬೈಲ್ ಚಂಡಿ ಅಪ್ಪಣ ಮಾರೆ. ಏ ಮೀನಿ ಫಂಕ್ಷನ್ ಇದ್ದ. ಹಾಯ್, ಹಲೋ, ನಮಸ್ಕಾರ. ಮಾತಿರಲ್ಲ ಕೇರನಿತ್ತಾರೆ ಗೋನೆ ಒಲ್ಲೆ ಗೋನೆ ಒಲ್ಲೆ ಎಂದು. ಇನ್ನೇನಿಕುಲ್ ತೂವಲಿ ಗೋನೆ ನಮ್ಮೊಟ್ಟು ಗುಲ್ಲೆ ಮಾತ್ರ ಲೇಟ್ ಆದ ಬತ್ತಿ ಬೇಲೆ ಬೇಲೆ ಮಾತ್ರ. ಅಜ್ಜಿ ಬುರ್ರೆ ಲೆಕ್ಕೊಡ ಈ ಸಲ ಮಲ್ಲ ಸ್ಪಾನ್ಸರ್ಶಿಪ್ ಉಂಡದ. ಏತ್ ತಿನ್ಪೇಡಲ್ಲ ಐಸ್ ಕ್ರೀಮ್ಗೆ ಬೇಲೆ ಬಲ್ದಿನ ಕಲೆ ಮಾತಿರಗ್ಲ. ಏ ಅಜ್ಜ ಓಲ ಅಣ್ಣ ಮಾತು ಯೂಟ್ಯೂಬ್ ಪನ್ಪುನು ಒಂದು ಏನ ಈ ಒಂಜಿ ಉಪ್ಪು ತಂಚಗೆ ಮೇಯ್ನ್ಗೆ ಈ ಉಪ್ಪು ಅಂದಿತ್ತೆ ಉಪ್ಪು ಬಂದ ಕೈಪು ತುಯಿನ ಚಾಪುಗೆ ತಿನ್ನೆ ಚಾಪುಗೆ ಚಪೆ ಚಪ್ಪೆಗೆ ವೀಡಿಯೋ ಅಂಜ್ಯ ತೀಯನ ತಿಗತ್ತ ಹನಿ ಏನೋ ಮಾರ ಕುಡಲ ಉದ್ದನೆ ಐನಿ ಅಜ್ಜ. ಏ ಇಮ್ಮೆ ಕುಡಲ ಉದ್ದನೆ ಐನತ. ಭಯಂಕರ ಸೇವೆಯಲ್ಲಿ ಗೋಣ ದೂರದ ಕರಾಡಿಯಿಂದ ಬಂದು ಬರ್ಜಿ ಬರ್ಜಿ ನೀರು ಬಾಡಚಿ ನೀರು ಬಾಡಚಿ ಉಲಾಯಕ್ಕೆ ನೀರು ಕೋನ ಫಲ ಉಂಡು ಫಲ ಉಂಡು ತಿಂದೆ ಬೋಡು ತಿಂದೆ ಬೋಡು ಬುರ್ರನ ಲೆಕ್ಕದಲ್ಲಿ ತಿನ್ನೋಡು ಅಂಜೆ ಬುರ್ರನ ಲೆಕ್ಕದಲ್ಲ. ಬೋಲ ಆವಲಿಯ ಬುರ್ದಿ ತಿಂಡದ ಏನ ಬುರ್ದಿ ಪೋಯ್ ತಿಂಡ್ರೆ ಲೈಫ್ ಟೈಮ್ಗೆ ಸೈನೆ ಮಟ್ಟದ ಒಂದು ಬಟ್ಟಲ್ ಬರ್ಪುಂಡು. ಅಲ್ಲಿ ಲೈಫ್ ಟೈಮ್ ಒಂದು ಬರೀತೆ ರೇಟ್ ಕಾಲಾಬ್ಜಿ ರಾಬಾ ಕಾಲಾಬ್ಜು ಬೊಗಣ್ಣ ಪಲಾವ್ ಎಂಚಾತುಂಡಿ ಬಾಗಾತನ ಬೋಡಣ್ಣ ಪಾಡಣಿ. ನಮ್ಮ ಕಾಂಟ್ರಾಕ್ಟ್ ಲೆಕ್ಕ ಬೇಲೆದಾರನ ಬೇಲೆ ಯಾವೊಂದುಂಡು ಬೆಡಿ ಮುರುಗನ್ನ. ಬಾರಿ ಒಂಜಿ ಯೋಚನೆ ಇಡಲಿರಿ ಏನೋ ವಿಷಯ ಗೊತ್ತಿಜ್ಜಿ ಬೇಲೆ ಪ್ಲೇಟ್ ಇಜ್ಜಿರಿ ಭಯಂಕರ ಯೋಚನೆ ಇಡಲಿರಿ. ಹಾಂ ಕೂಡ ಶುರು ಮಾಡ್ತೀರಿ ಕೂಡ ಶುರು ಮಾಡ್ತೀರಿ ಕೂಡ ಇಂಚಿ ತಗೊಂಡುಲ್ಲೇರಿ ಗೊತ್ತಾಣಂದರಿ ರೇಗಚ್ಚಿರಿ ಕೆವಿಗೆ ಒಂದಿತ್ತೀಜ ಕಾಡ್ರಿ. ಹಾಂ ಕೂಡ ಶುರು ಮಾಡ್ತೀರಿ ನನ್ನ ಕಂಟಿನ್ಯೂ ಯಾವೊಂದು ಎಪ್ಪುನರ್ನ ಬೇಲೆ. ನಾನ್ ಸ್ಟಾಪ್. ಏನೇ ಸಿಹಿ ಸುದ್ದಿ ಶೀಘ್ರ ಉಡುಪೋಡು. It's just too hard to move when you're standing right there. It's just too hard to walk away and leave it like that. Can we give it one more night? Just one more night. One more night. One more night. Just one more night. One more night. One more night. Just one more night. ಬೇಲೆ ಒಂಜಿ ಬಗ್ಗುಜಿ ಕಾಲ್ ಪಾತ್ರ ಒಂದು ಕುಲ್ಲಾರ ಒಂಜಿ ಒಂಜಿ ಬೇಲೆ ಬಗ್ಗುಜಿ ಮಾರೆ ಪೆರಡಿ ಹಿಡ್ದಿಟ್ಟು ಬೇಲೆ ಪೆರೆ ಎಂದು ಬೈದಿ ಆ ಆ ಊರು ಈ ಊರು ಬೈದೆ ಮಾರೆ ಪುಂಡಿ ಬೈಪಾರೆ ಎಂದು ಬೋಲ ಬೈದಿರಾ. ಏನಿತ್ತ ಕ್ಲೀನಿಂಗ್ ಬಾರಿ ಒಂಜಿ ಉತ್ತಮವಾದ ಆಂಡ್. ಒಂದು ವಿಡಿಯೋ ಮನಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ. ಇಷ್ಟ ಆದ್ರೆ ಡಿಸ್ಲೈಕ್ ಮಲ್ಪಲಿ. ಮಾತೇರು ಕೇನೊಂದು ಇತ್ತಿನ ಅಂಚಿನ ಗೋಣಿ ಇನಿ ಬೈದೇರು. ನನ್ನ ಬುರ್ರೆ ಅವರಿ ಬರ್ರೆ ಅಲ್ಲಿ ಆಯ್ತು ಆಯ್ನತ್ ಬೇಗ ಬರ್ಪಿ ಬುರ್ರೆ ಇಜ್ಜ ಬಾಯ್ ದೂರಡು ಊರುಡಿಲ್ಲಿ ಮಾತಾರಲ್ಲ ಮನಸ್ಸು ಬರೋಡಿಗೆ, ಮಾತಾರಲ್ಲ ಮನಸ್ಸು ಬರೋಡಿಗೆ, ಮಾತಾರಲ್ಲ ಮನಸ್ಸು ಬರೋಡಿಗೆ. ಕೀಪಾಡಿ ಯಾರು ಇರಲ್ಲ, ಕೀಪಾಡಿ ಯಾರು ಐಕ್ ಮನಸ್ಸು ಬಲ್ಲ ಮನಸ್ಸಿಗೆ. Thank you for watching. Subscribe ಮಲ್ಪ್ಲೆ. ಇಷ್ಟ ಅಂಡ ಇಷ್ಟ ಆಯ್ತಂಡ ಏನೋ ಬೋಡಂಡ್ರಲ್ಲ ಮಲ್ಪ್ಲೆ, ಡಿಲೀಟ್ ಮಲ್ಪ್ಲೆ. ಏ ಡಿಲೀಟ್ ಮಲ್ಪುಜಿ, ಸಬ್ಸ್ಕ್ರೈಬ್ ಒಂಜಿದಿ ಇಲ್ಲಿ. ಸಬ್ಸ್ಕ್ರೈಬ್ ಆಲ್ರೆಡಿ ಮಲ್ದಿನ ಹಾಕುಲ್. ಬಾರಿ ಪೊರ್ಲಾತು ನಿಗು ಮಾತ ತೂವಲಿ ಮೂಲು ಏತ್ ಕ್ಲೀನ್ ಆತನ ಗಾರಡಿ. ಏ ಪ್ರಸಾದ್, ಪ್ರಸಾದ್ ಒಲ್ಲೆಯ ಬಲೆ ಒಲ್ಲ ಹೊಣದು ಮಲ್ಪಿ ಲಾಗುಂಡ್ಯ. ಊಟದ ಸಮಯ. ಒಣ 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 ಒಣಸುರಂಜಿ ನಂಬರ್ ಒನ್ ಗೋನೆನವ. ಬೆಂಚಿಗೆ ಅಲ್ಲ. ಬುರ್ರನ್ ಬೀಟ್ ಮಲ್ಪೋಣ ಅಂದ್ಯ, ಬುರ್ರನ್ ಬೀಟ್ ಮಲ್ಪೋಣ. ನೀತಿ ತುಪ್ಪಡ್ತೀನಿ ನೆಂಚ.